ಬರ್ಲಿ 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 ಬರ್ಲಿ. Hello guys, welcome back to our new vlog. ಇನಿ ಎಂಕಲ್ ಇಲ್ಲ ಒಂಜಿ ಕಿಂಜ ಮಟ್ಟದ ಪಾರ್ಟಿ ಉಂಡು. ಪೂರ ಜವಣೆ ಬೈದೇರು ತುಲೆ ಬೈಕ್ ಪೂರ ಬೈದಂಡು. ಅಂಕಲ್ನ ಜವಣೆರು ಬೊಂಡಕಡ ಪ್ರಕಾಶ ಬಂದಿದ್ದಾರೆ ನಮ್ಮ ಮನೆಗೆ. ಹಾಗೆ ಎಸ್ ಪ್ರೊಡಕ್ಷನ್ ಶುರು. ಓ ಸಾಂಗ್ ಬತ್ತಿ ನಾವು ನಮ್ಮ ಉಡಾಲ ಲೆಪ್ಪು, ಉಡಾಲ ಲೆಪ್ಪು ಆಯ್ ಬಕ್ಕ ಈ ಜಂತದಲ್ಲಿ ಅವಸ್ಥದಲ್ಲಿ ಟೆನ್ಷನ್ ಕುಶಲಪುರ ಬುಡ್ದು ಆದಿಂದು. ಬೊಂಡ ಬೊಂಡ ಕಲ್ಬೆ ಪ್ರಕಾಶ ಬೈದಾರ ಮಾಡಿ. गजब बेइज्जती है। ಒಂದು ಏತ್ ವರ್ಷ ಉಂಚಿರೆ ಸರ್ವಿಸ್ ಪೂರ? ಆ? ಒಂದು ಶಿವರಾತ್ರಿ ಪೂರ ಎಡ್ಡೆ ಬೊಂಡಾಗ ಬೊಂಡಾಗ ಎತ್ತದ. ಚೂರು ಸೈಫನೈ. ನಮ್ಮ ಮೂಲ್ತು ಬಕಾಸುರಿ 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 ತಿನ್ಬಿನ್ ತಿಂದುಲ್ಲ ಬಕಾಸುರಿ. ಬಡ ಅಪ್ಪುಂಡು. ಪಿರಾಡ್ ಬರ್ತಿಲ್ಲ ಬೆಲ್ಲ ಗುಗ್ಗು ತೆಲ್ಪುಣಿ ತರನ ಬಗ್ಗೆ ಬಂದ್ ಬೆನ್ ಏ ತಿನ್ನರಿಯಾ ಏತದೊಂದು ಏತಂದ? ಒಂಜೆ. ನಾಲ್ ತಿಂಡಿ ಇದ ಮುಟ. ಏನ ನಾಲ್? ಅಲ್ಲ, ನಮ್ಮನೆ ತಾರದ ನಾಲ್ ಇಂಚೆರಗ್ಲಾವ ಈತ ಸರಿ ಸುಣ್ಣ ಮಾರ ಮೇರೆ ಬೊಂಡದ ಅಂಗಡಿ ಪಾಡಲಿ. ಅದೇ ಅಭಿ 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 ಬೊಂಡದ ಅಂಗಡಿ ಪಾಡಲಿ ಮೇರೆ. ಭಯ್ಯ ಓ ನಿಕಲ್ they. ಪಂದ್ಲ ಕೊರ್ಪೆ ಕೂಡ ಇಂಚ ಒಬ್ಬರ. नहीं आता है भैया. निकालो ना, हो जाएगा यार. ಒಂದು ಬನ್ನಿ, ಒಂದು ಒಂದು ಹಕ್ಕಲ ಬನ್ನಿ. ಗಾಯ್ಸ್, ಉಡಲ್ ಲೆಪ್ಪು ಏರ್ ಸಾಂಗ್ ತೂತು ಜರ ಪೂರ ಸಾಂಗ್ ಪೋ ತೂಲೆ. ಅಂಚನೆ ಮೇರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮೇರ್ನ ಚಾನೆಲ್ the ಏನವು ಏಸ್ ಪ್ರೊಡಕ್ಷನ್ ಶಿರ್ವ ಅವೇನು ಐತೆ ಡಿಸ್ಕ್ರಿಪ್ಷನ್ ಪಾಡ್ವೆ. Like like share comment subscribe. Subscribe ಮಾತ್ರ ಖಂಡಿತ ಮಲ್ಪಲೆ. ಸಪೋರ್ಟ್ ಮಲ್ಪಲೆ ನಮ್ಮ ಲೋಕಲ್ ಟ್ಯಾಲೆಂಟಿಗೆ. ಅವು ಎನ್ನ. ತಿರ್ಕೊಂಡು ಯಾ ಮಂಡೆ വെച്ചിട്ടില്ലേ? ಬಲ ಬರತನ ಮಲ್ಲ ಬನ್ನಗಾಯಿ ಮಲ್ಲ ಜಾವ್ ಬೊಂಡ ಅದು. ಎಂಕ್ ಎಂಕ್ ಒಂಜಿತೆ ಬೊಂಡ ಬೊಂಡ ಪಂಡ ನೀರು ಸೌಂಡ್ ಬರ್ಪುಜಿಗೆ ಮಾರೆ, ನೀರು ಅಲ್ಲ. ಏನಪ್ಪ ಅಂತಿರೋಲ್ಲ. ಕ್ಯಾಚ್ ಇಡಿ, ಕ್ಯಾಚ್ ಇಡಿ. ಪಕ್ಕು ಇತ್ತೆ ತೊಡಂಗ್ ದಕ್ಕದ ಕ್ಯಾಚ್ ಬತ್ತಿ ಹಿಡ್ದಲ್ಲಿ. ಇರಿ. ಅಯ್ಯ. ನೋಡಿ, ಅಂಚ ಪರಡು ಬೊಂಡ ಪುಡ ಉಂಡ ಅಂಚ ಪರಡು ಗುಳ್ಕು ಗುಳ್ಕು ಗುಳ್ಕು. कुछ भी कुछ भी. ಬೊಕ ಅಮ್ಮ ಆತು ನೀರು ಉಡ್ಪುಜಾರ ಪೂರಲ್ಲ ಈರೆ ಬಿಡ್ತೀನಿ. ಒಂಜಿ ದಿನ. ಆಲ ಆಲ. ಅವು ಅವು ಪ್ರಕಾಶ್ ಅವು. ಎಂಚಿನ? ತಿಳಿಯುವ ರೀತಿಲಿ ಬೊಂಡ ಬರ್ಪಿನ. ಆಯ ಪಾಪ ಬುಲ್ತು ಬುಲ್ತು ಬೊಂಡಗೆ. ನಟ್ಟು ನಟ್ಟು ಬರ್ಪಿದ್ರದ ಆಯ್ ನಾ ಮುದ್ದೆ ತಿನ್ನ ದಾಲ ತಿನ್ನಂದಿಲ್ಲ ಬರೋದಿಲ್ಲ ಮಾರ. ಅಭಿ ಬೇಕಾ? ಮತ್ತೆ ದಾಲ ಪ್ರಕಾಶ್ ಒಂಜಿ ಏತ್ ಹೆಲ್ಪ್ಫುಲ್ ತುಲೆಗೆ. ಏತ್ ಜನ ಬೊಂಡ ಕೊಯ್ದು ಗೋರಿ. ಯಾವ ಯಾವ ಮಕ್ಕಳ ಮಲ್ತಿಂದಿ? ಇಂಕಲ್ನ ಶೆಫ್ ಬೊಂಡಗೆದ್ದಾಂಡಿದ್ದ ಶೆಫ್ ಪ್ರಕಾಶ್ ಅವರಿಂದ ಟ್ಯಾಲೆಂಟೆಡ್ ಹುಡುಗಿ. ಬೆಗತ್ ಬೆಗತ್ ಬೋತೀರಿ ಮಾರ ಜನ. ಮೋನೆ ನೀರ್ ಪಾಡ್ದೊಡಿ. ಟವಲ್ ವಚ್ಚಿಜಾರ. ಏನ ಏನಪ್ಪ ರೆಡಿ ಒಂದಲ್ಲ ಮಿಸ್ಟರ್ ಪ್ರಕಾಶ್? ಕೊಕ್ಕ ಏನೇ, ಕೊಕ್ಕ ಏನೇ ಅಂದು? 65 ಕಬಾಬಾ? ಯಾನ್ ತಂದೂರಿ ಬಂದಿದೆ. Guys, Krish in the house. Krish, Krish ಬೈದೆ ಎಂಕಲ್ಲ ಕ್ರಿಶ್. ಎಕಡೆ ಆತನ ಅರ್ಧ ಲಾಗ್ ಆತನ ಎಂಕಲ್ಲ. ಈ ಬಾರ ಪೂರ ಕಂಪ್ಲೀಟ್ ಆವಡದಾ ಎಂಕಲ್ಲ. ಶೆಫ್ ಶೆಫ್ ಬಾರಿ ಫುಲ್ ಟಯರ್ಡ್ ಆತದೆ. ಕುಲ್ದೇರು ಇದು ಕೂಡ ಬಿದ್ದಾಡಿಯರು ಕೂಡ ರಿಟರ್ನ್ ಬತ್ತೀರು. ಅರ ಡ್ರೀಮ್ ಲೆವೆನ್ ಮ್ಯಾಚ್ ಬಲಕ್ಕ ಬೋರ್ಡ್ ಏರಿಯೋ ಪ್ರಿಡಿಕ್ಷನ್ the ಗುರಿ ಏರಿನ ಪ್ರಿಡಿಕ್ಷನ್ ಏರ್ಪಾಡಿದ್ ನಾವು. ಓ ಗುರಿಯು ಆ ಏನಿ ಆ ಜನ ಬಂತುಂಡೆ ಇನಿ ಯಾರೇ ವಿನ್ ಆಪುನಿ ಪಾಪ. ಯಾರ್ದ ಟೆನ್ಷನ್ ಉಂಡೆ ಅದು ಆರು ಬರ್ಬೇಡ ಕನ್ನಡ. ಏನ ಏತ್ ಪಾಯಿಂಟ್? ಪಾಪ ಮಾರ, ನಿನಗೀದು ಬೇಕಿತ್ತ ಮಗನೇ? ಎಂಚ ಪ್ರಿಡಿಕ್ಷನ್ ಬರ ನಮ್ಮದು ಮಾಲ್ತನ ಇಂಜಿನೆ. ओ चूना लगा दिया. ಒಂಜಿ ಖಾಲಿ ಕಬಾಬ್ ಮಲ್ಪರ ಏತ್ ಜನ? ಹೆಲ್ಪರ್, ಶೆಫ್ ಹೆಲ್ಪರ್ ನಾಗು ಪೂರ. ಒಂಜಿ South Indian, North Indian, Chinese ಪೂರ ಹೆಲ್ಪರ್ ನಾಗುಲು. ಎಂಚ ಬೇಂಡ? ಅತ್ತ ಪರ್ಲಿಗೆ ಕಾಯತ್ತು ಪರ್ಲಿಗೆ. ಅಲ್ಲ, ಪಾಪದ ಖಾಲಿ ಆತು. ರೆಸ್ಪೆಕ್ಟ್ ಕೊಡ್ಪೇನೆ ಮಲ್ಲಕ್ಕೆ. ಅಂದು ಬೋಡ. ಅದು ಕೃಷಿ ಒಂಜಿ ಏ ಸಮಯ ಅದ ಕೃಷಿ ಮಸ್ತ್ ಸಮಯ ಮಾರೆ. ಕೃಷ್ಣ ಪೂಜೆಲ್ದಿದೆ. ಹಾ. figure out music. ಒಂದು ವಲಸೆ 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 ವಲಸೆ.